ಸೊಲ್ಮೇಲೆ ಏನು ಚಲ್ಲೋರು ಮಾತಾ ಪೂರ ಸೌಖ್ಯತೆ ಒಂದು ತುಳು ಭಾಷೆದ ಮಾನಾದಿಗೆ ತಿಕ್ಕೆರೆಗೆ ಎಲ್ಲೇ ಟ್ವಿಟರ್ಡ್ ನಡಪುನಂಚಿತ್ತಿನ ಒಂಜಿ ಅಭಿಯಾನದ ಬಗ್ಗೆ ತುಳು ನಮ್ಮ ಅಪ್ಪೆ ಭಾಷೆ ಭಾರಿ ಒಂಜಿ ಪುರ್ಲದ ಭಾಷೆ ಅಂಚನೆ ಪೂತಲಕ ಮೃದುವಾಯಿನ ಒಂಜಿ ನಮ್ಮ ಅಪ್ಪೆ ಭಾಷೆ ತುಳುತ ಬಗ್ಗೆ ಪನಿಯರೆ ರಡ್ಡು ಪಾತೆರ ಖಂಡಿತ ಯಾವಂದು ಅಂಚನೆ ತುಳು ಭಾಷೆ ಮಾಯಾವಂದಿಜ್ಜಿ ಖಂಡಿತವಾದ್ಲ ಜಾಸ್ತಿ ಆವೊಂದುಂಡು ತುಳು ಭಾಷೆ ಪಸೆರೊಂದುಂಡು ಮಸ್ತ್ ಜನಕುಲು ತುಳು ಭಾಷೆ ಪಾತೆರೊಂದುಲ್ಲೇರು ನಮ್ಮ ಮಾಯ ಆ ಒಂದು ಎನ್ನೊಂದಿತ್ತಿನಂಚಿತ್ತಿನ ತುಳು ಲಿಪಿ ತಿಗಲೇರಿ ಲಿಪಿಲ ಇತ್ತೆ ಪುಡಿದು ಬರೋದುಂಡು ಮಸ್ತ್ ಜವಣೇರು ತುಳು ಲಿಪಿನ ಕಲ್ತೊಂದುಲ್ಲೇರು ಇಂಚಪ್ಪನಗ ತುಳು ಭಾಷೆಗೆ ಇನಿ ಮುಟ್ಟಲ ಒಂಜಿ ಮಾನಾದಿಗೆ ಕರ್ನಾಟಕ ರಾಜ್ಯೋಡಾವಡು ಕೇರಳ ರಾಜ್ಯೋಡಾವಡು ತಿಗದಿಜ್ಜಿ ಈ ನಿಟ್ಟಿಡು ಜೈ ತುಳುನಾಡು ಪನ್ಪಿನ ಸಂಸ್ಥೆ ಎಲ್ಲೆ ಟ್ವಿಟರ್ಡ್ ಒಂಜಿ ಅಭಿಯಾನ ನಡತೊಂದುಲ್ಲೇರು ಟ್ವೀಟ್ ತುಳುನಾಡು ಪನ್ಪಿನ ಒಂಜಿ ಅಭಿಯಾನ ನಮಕ್ ಮಲ್ಪೆರೆ ಲಾಲೆಜ್ಜಿ ನಮಕ್ ಒಂಜಿ ಎಲ್ಲಿಯ ಟ್ವೀಟ್ ಮಲ್ಪೋಡು ತುಳು ಆಫಿಷಿಯಲ್ ಇನ್ KA_KL ಮಲ್ಲೆಜ್ಜಿ ಅನ್ ಬಿತ್ತರು ಪಾಡುವೆ ಅಂಚನೆ ಈ ವಿಡಿಯೋದ ಟೈಟಲ್ಲ ಒಪ್ಪುಂಡು ಅಂಚನಿಕ್ಲು ಟ್ವೀಟ್ ಮಲ್ತಾಡ ಆಂಡ್ ಮಸ್ತ್ ಜನಕುಲು ಟ್ವಿಟರ್ ಗಲಸುಜೇನೆ ಯಾನ್ಲ ಟ್ವಿಟರ್ ಗಲಸುಜಿ ಆಂಡ ಎಲ್ಲ ಖಂಡಿತ ಯಾನ್ಲ ಟ್ವೀಟ್ ಮಲ್ಪೆ ನಿಖಿಲ್ಲ ಮಲ್ಪಲೆ ಒಂಜಿ ದಿನದ ಮಟ್ಟಿಗೆ ಆಂಡಲ ಟ್ವಿಟರ್ಡ್ ಲಾಗಿನ್ ಆದ ಟ್ವೀಟ್ ಮಲ್ಪಲೆ ಅಂಚನೆ ಕುಡಂಜಿ ನಿಖಲ್ಡ ಭಿನ್ನಪ್ಪು ಹೌದಾದ ಪಂಡ ನಿಕ್ಲೇನ ಗ್ರೂಪ್ಸುಡು ವಾಟ್ಸಪ್ ಗ್ರೂಪ್ಸುಡು ಪೂರ ದಿಕ್ಕಿಡ್ಲ ಈ ವಿಡಿಯೋನ ಶೇರ್ ಮಲ್ಪಲೆ ಒಂಜಿ ವೇಳೆ ಈ ವಿಡಿಯೋನ ಶೇರ್ ಮಲ್ತಿಜಿಲ್ಲ ಮಲ್ಲೆಜ್ಜಿ ಆಂಡ ಈ ವಿಷಯದ ಬಗ್ಗೆ ನಾಲ್ಕು ಜನಕ್ಕಲಿಗೆ ಶೇರ್ ಮಲ್ಪಲೆ ಅಂಚನೆ ಮಸ್ತ್ ತುಳುನಾಡು ತುಳು ಭಾಷೆಡ್ ಯೂಟ್ಯೂಬ್ ಚಾನಲ್ಸ್ ಉಲ್ಲ ಅಕಳ್ಳಲ್ಲ ಎನ್ನ ಒಂಜಿ ಎಲ್ಲಿಯ ವಿನಂತಿ ಈ ನಿಟ್ಟಿಡು ಒಂಜಿ ವಿಡಿಯೋ ಮಲ್ಪಲೆ ಅಂಚನೆ ನಾಲ್ಕು ಜನಕ್ಕಲಿಗೆ ಈ ವಿಷಯದ ಬಗ್ಗೆ ಶೇರ್ ಮಲ್ಪಲೆ ನಮ್ಮ ಒಗ್ಗಟ್ಟು ನಮ್ಮ ತುಳುವೆನ್ನ ಒಗ್ಗಟ್ಟು ಈ ವಿಶ್ವಗೆ ತೋಜ್ಭಾಗ ಜೈ ತುಳುನಾಡು ಜೈ ತುಳುನಾಡು ಜೈ ತುಳುನಾಡು.